नमस्कार सुमेस्तांक कार्मेल किरण मीडिया चॅनलाक तुमकां सुमेस्तांक परत एक फावटी स्वागत हांव म्हणटा. क्रिसमस लागीं येता आसा. क्रिसमस आज ना फाल्यां हें क्रिसमस आमी आचरण करता. सुमेस्तांक पयल्यान क्रिसमस फेस्ताचे शुभाशय परबी हांव पटयता. तुमच्या घरांनी खंडी जावन क्रिसमस भोव अर्थबरेत रितीन जातलें म्हण फाती येता. गर्दांचो गटो तुमी केला. क्रिब आनी डेकोरेशन कितें आसा, क्रिसमस ट्री हे सगळें तुमी केलां म्हणून फाती येता. कितें जावं समेस्तांचें बरें जावं, क्रिसमस आमच्या घरांनी भोव गद्दळेन जावं दी. ह्या वर्सा परतून एक फावटी तुमकां कर्मल गुड्यार कितें सगळें जाता आसा, कितें अपडेट्स दिवंक जाता तें हांव दिवंक प्रयत्न करतां. येदोळूच जानेवारी दिसाच्या बाळूजीच्या पुणशेताच्या वार्षिक दिसाचे बाळूजीच्या फेस्ताचे आचरण करूंक जायते रितीन हांगासर तयारी जाता आसा. तुमकां बंटिंग्स दिसतात, लायटिंग्स घाल्यात, पण तुमकां आतां दिसचें ना. त्या दिसाक सांजेर तुमी इशन विजीट केले जाल्यार खंडी जावन तुमकां बंटिंग्स आनी तशेंच लायटिंग्स कितें आसात, कितल्या अपुरबायन केल्या तुमकां पळोवंक मेळटा. आतां फाटीं क्रिसमस गोंयचें जाल्यार आज क्रिसमस आमी सुरू करता. आनी आदल्या वर्सा आमी तुमकां क्रिब आमी कितल्या दिसांनी केल्लो म्हूण सांगल्लो तुमकां उडास आसूं पुरो. तुमी व्हिडिओ पळयला जावंक पुरो. 4 दिसांनी आमी क्रिब कर्मूक दिलो. पण ह्या वर्सा आमच्या भावांनी बेगीनच तयारी करून बेगीनच मांडवळ घालून क्रिब तयार केला. आनी त्या क्रिब्बांत कितें आसा, ह्या फावटीचें कितें विशेश, त्या विशयांत आमी थंय वचून पळोवया. तुमकां दाखयता त्या क्रिब्बांत ह्या फावटी कितें केलां, कितें नवें कितें आसा, नवें जावं कितें आसा. कित्याक म्हळ्यार कार्मेल गुड्यार कितें खंयचे विशय आसा जाल्यार ते बरीच अपुरबायन करतात आमचे भाऊ. कितें म्हणी नवे थिम्स दवरतात, कितें म्हणी नवे चिंता पाठयतात. ताजे करून ह्या फावटी क्रिब कसो आसा हें तुमी पळोवयात. ताचे पयलें इल्लीशी ल्हानशी झळक तुमच्या खातीर ह्या क्रिबाचेर घालूंक हांव प्रयत्न करतां. थंय भाव आसा जाल्यार तांच्या लागीं उलोवंक प्रयत्न करया. ते कितें सांगतात, तांचो थीम कितें ह्या वर्साचो, कितें संदेश आसा, ह्या विशयान आमी पळोवया. पळोवन आसा तर क्रिबाचें काम जाता आसा. ऑलमोस्ट फायनल हांताक पावलां. हांगासर आमचे ब्रदर्स इल्लेशे लायटिंगाचें काम करता आसा. थंय माणें काम उरलां, बाकीचें पुरो जालां. माती घाल्या, रेम घाल्या, फातर घाल्यात, घाल्या उदक सोडलां आनी बिल्डींग आयल्यांत. जाल्यार तर बिल्डींग आसात नवी नवी. आमी येदोळ सांगा क्रिब्बा भितर आसा. क्रिब्बांत कितें सगळें आसा ह्या वर्सा नवें साव ह्या विशयांत उलोवंक हांगासर बार जाण आसात, सुमार जाण उलयतात आज. ह्या क्रिब्बांत ह्या फावटी नवें साव आसा. कितें नवें साव आसा म्हणून हांगा आसात ब्रदर एंटनी. तुमी पळोवन आसा पुरो केदळे रेकॉर्डिंग आनी करता आमच्या मिसाचें. ताचे उपरांत ब्रदर हांगा आसा स्टिन्ना, क्रिब्बास इंचार्ज. ह्या फावटी सगळें प्लॅनिंग ताचें पुरो ड्रॉइंग आनी केलां ताणें. ताचे उपरांत थीम तूं सांगतलो कितें थीम घे म्हणून. आनी आमचो आर्किटेक्ट सांगा संतोष. ताचे उपरांत प्रितेश वामनजुरकार असिस्टंट. वामनजुरकार कोण पुरो आसा तो पुरो हाय गेला प्रितेशा खातीर. एल्यार पदो सांगा आसा आमचो इंजिनियर होते. एल्यार पदो कोण पुरो पळयता पळय हाय करा. इंजिनियर काप्या मागीर हांगा बंदेडचो आमचो लॉय आसा. तुजें नांव सांग. हांव लॉय. हांगा स्टॅनी आसा. स्टॅनी गांवान बरी मार आमचो व्हिडिओ तुम्ही पळयला. पपाय पाद्र्याब तेंचो पाद्र्याब आमचो ब्रदर
आणि इथलं जण असतात आता पटल्यान ते एक जण असतात आता स्टेन आमकां सांगता हांगा कितें पुरा तांचें प्लॅनिंग कितें स्टेन आसा प्रितेश आसा आनी लॉय आसा ते तीग जाण 3 भासांनी सांगतले एकलो कन्नडांत इंग्लिशांत कोंकणींत ओके या ಪಟ್ಟಿ ವ್ಲಾಗ್ ಅಂಶ ಇಲ್ಲೋ ಬರೋ ಕರಿ ಎಲ್ಲ ಕಾರ್ಮೆಲ್ ಕಿರಣ್ ವ್ಯೂವರ್ಸಿಗೆ ನಮಸ್ಕಾರಗಳು. ಹಾಗೆ ಆರ್ಥಿಕ ಶುಭಾಶಯಗಳು ಕೂಡ. ಇನ್ನೇನು ಕ್ರಿಸ್ಮಸ್ ಆಚರಣೆಗೆ ಇನ್ನೇನು ಕ್ಷಣಗಣಗಳೇ, ಏನೋ ಸ್ವಲ್ಪ ಸಮಯ ಇದೆ. ಈ ವರ್ಷ ನಮ್ಮ ಕ್ರಿಬ್ಬಿನ ಸಂದೇಶ ಅದರ ಥೀಮ್ ಅಂತ ಹೇಳೋದಾದರೆ ವಂಡರ್ ಆಫ್ ವಂಡರ್ಸ್, ಅದ್ಭುತಗಳ ಅದ್ಭುತ. ಅದ್ಭುತಗಳು ನಾವು ಈ ಮಾಡರ್ನ್ ವರ್ಲ್ಡ್, ಈಗ ಇಂಟರ್ನೆಟ್ಟಲ್ಲಿ ನೀವು ಬ್ರೌಸ್ ಮಾಡೋದಾದರೆ ನಿಮಗೆ ಮಾಡರ್ನ್ ಅದ್ಭುತಗಳು ಯಾವುದು, ಮಾಡರ್ನ್ ವಂಡರ್ಸ್ ಯಾವುದು ಅಂತ ಹೇಳಿದ್ರೆ 7 ವಂಡರ್ಸ್ಗಳನ್ನು ತೋರಿಸುತ್ತೆ. ಒಂದು ಕೊಲೋಸಿಯಂ ಇದೆ ಇಲ್ಲಿ, ಇದು ಕೊಲೋಸಿಯಂ ರೋಮಲ್ಲಿದೆ. ಈ ಕೊಲೋಸಿಯಂ ಅಂದರೆ ಆಂಪಿ ಥಿಯೇಟರ್. ಅದು ಏನ್ಷಿಯಂಟ್ ಟೈಮಲ್ಲಿರೋ ಹಳೆ ಕಾಲದಲ್ಲಿರೋ ಒಂದು ಆಂಪಿ ಥಿಯೇಟರ್ ಅಂತ. ಜನರು ಬಂದ್ಬಿಟ್ಟು ಅಲ್ಲಿ ಮನೋರಂಜನೆಗೋಸ್ಕರ ಅಲ್ಲಿ ಬಂದು ನೋಡ್ತಿದ್ರು, ಮನೋರಂಜನೆಗೋಸ್ಕರ ಅವರು ಆ ಸ್ಥಳಗಳಲ್ಲಿ ಸಮಯವನ್ನು ನೀಡ್ತಾಯಿದ್ರು. ಈ ಕೊಲೋಸಿಯಂನ ಇನ್ನೊಂದು ವಿಶೇಷತೆ ಏನಂದರೆ, ನಮ್ಮ ಸುಮಾರು ಆದಿ ಕ್ರೈಸ್ತರು ಇಲ್ಲಿ ಅವರ ಪ್ರಾಣ ತ್ಯಾಗವನ್ನು ಮಾಡಿದ್ದಾರೆ. ಸುಮಾರು ಜನ ಪ್ರಾಣ ತ್ಯಾಗವನ್ನು ಮಾಡಿದ್ದಾರೆ. ಅಲ್ಲಿ QR ಕೋಡ್ ಆಗಿರಲ್ಲ. ಇಲ್ಲಿ ನಿಮಗೆ ಪ್ರತ್ಯೇಕವಾಗಿ ನಿಮಗೆ ಈ ಹೆಸರನ್ನು ಕೂಡ ಹಾಕಿದ್ದಾರೆ, ಮತ್ತು QR ಕೋಡನ್ನು ಕೂಡ ಹಾಕಿದ್ದಾರೆ. ನಿಮಗೆ ಬೇಕಾದರೆ ನೀವು ಅದನ್ನು ನೋಡಿ, ಅದನ್ನು ಸ್ಕ್ಯಾನ್ ಮಾಡಿ ಅದರಲ್ಲಿ ಇನ್ಫಾರ್ಮೇಷನ್ ತಗೊಳ್ಬೋದು ನಿಮಗೆ. ಓಕೆ, ಕೊಲೋಸಿಯಂ ಆಯಿತು. ಇನ್ನೊಂದು ಗ್ರೇಟ್ ವಾಲ್ ಆಫ್ ಚೈನಾ, ಚೀನಾದ ಮಹಾಗೋಡೆ. ಈ ಮಹಾಗೋಡೆ ನಮ್ಮೆಲ್ಲರಿಗೂ ಗೊತ್ತಿದೆ, ಚೀನಾದಲ್ಲಿದೆ. ಹಾಗೆ ಇದರಲ್ಲೂ ಕೂಡ ಒಂದು ಕಹಿ ಸತ್ಯ ಒಂದು ಅಡಗಿದೆ. ನಮ್ಮ ಕೊಲೋಸಿಯಮಲ್ಲಿ ನೋಡಿದ ಹಾಗೆಯೇ ಇದರಲ್ಲೂ ಕೂಡ ಒಂದು ಕಹಿ ಸತ್ಯ. ಸಾವಿರಾರು ಜನರು ಇಲ್ಲಿ ಅವರ ಪ್ರಾಣವನ್ನು ಬಿಟ್ಟಿದ್ದಾರೆ. ಈ ಕಟ್ಟಲಕ್ಕೋಸ್ಕರ ತುಂಬ ಪ್ರಾಣ ತ್ಯಾಗ ಮಾಡಿದ್ದಾರೆ. ಅದರಿಂದನೂ ಇದೊಂದು ಚೀನಾ ದೇಶಕ್ಕೆ ಇದೊಂದು ಸಂಕಟಕರ ವಿಷಯ ಅಂತಲೇ ಹೇಳ್ಬೋದು. ಆದರೆ ಈ ಕಾಲದಲ್ಲಿ ಇದನ್ನು ಮಹಾ ಅದ್ಭುತ ಅಂತ ಹೇಳ್ತಾರೆ. ಯಾಕೆಂದರೆ ಒಂದು ದೊಡ್ಡ ಬೆಟ್ಟದ ಮೇಲೆ ಇದನ್ನು ಕಟ್ಟಲಾಗಿದೆ. ಮತ್ತೊಂದು ವಿಷಯ ಏನಂದರೆ, ಅದು ಎಲ್ಲ ರಾಜರಿಗೋಸ್ಕರ ಮಾಡಿರೋದು. ಕೊಲೋಸಿಯಂ ಕೂಡ ಹೌದು, ಹೌದೌದು. ಈಗ ಎಲ್ಲ ಮಾಡಿರೋದಕ್ಕೂ ರಾಜರಿಗೋಸ್ಕರನೇ ಮಾಡಿರೋದು. ಇದೆಲ್ಲ ಪ್ರಜೆಗಳೆಲ್ಲ ಸತ್ತಿರೋದು. ಎಲ್ಲ ಹೌದೌದು, ರಾಜನಿಗೋಸ್ಕರ ಪ್ರಜೆಗಳು ಸತ್ತಿರೋದು. ಮತ್ತೆ ನೋಡುವ ಕ್ಲೈಮ್ಯಾಕ್ಸ್ ಏನಿದೆ ಅಂತ. ಓಕೆ, ನೆಕ್ಸ್ಟ್ ವಂಡರ್ ಅಂದರೆ ತಾಜ್ ಮಹಲ್. ಇದು ನಮ್ಮೆಲ್ಲರಿಗೂ ಗೊತ್ತಿದೆ, ಭಾರತೀಯ ಹೆಮ್ಮೆಯ ಅದ್ಭುತ ತಾಜ್ ಮಹಲ್. ತುಂಬ ಸುಂದರ ಪ್ರೀತಿಯ ಸಂಕೇತನೇ ಹೇಳ್ಬೋದು. ಅದಕ್ಕೆ ನಾವು ನೋಡೋದಾದರೆ ಪ್ರೀತಿಯ ಸಂಕೇತ. ಏನಾದರೂ ಲವರ್ಸ್ ಇದ್ದರೆ ತಾಜ್ ಮಹಲಿಗೆ ಹೋಗಿ ಅಂತ ಹೇಳ್ತಾರೆ. ಇದು ಭಾರತದಲ್ಲಿದೆ. ಇದರಲ್ಲೂ ಕೂಡ ಒಂದು ಕಹಿ ಸತ್ಯ ಅಡಗಿದೆ. ಏನಂದರೆ, ಶಹಜಹಾನ್ ಇದನ್ನು ಕಟ್ಟಿ ಮುಗಿಸಿದ ನಂತರ ಎಲ್ಲ ಅಲ್ಲಿ ಕೆಲಸ ಮಾಡ್ತಿದ್ದ ಜನರದ್ದು ಈ ಬೆರಳಿಗೆ ಏನು ಹೇಳ್ತಾರೆ, ಹೆಬ್ಬೆರಳನ್ನು ಕತ್ತರಿಸಿದ್ದಾರಂತ ಒಂದು ಚಿಕ್ಕ ಹಿಸ್ಟ್ರಿ ಇದೆ. ಅದು ಸತ್ಯನೋ ಸುಳ್ಳು ಗೊತ್ತಿಲ್ಲ, ಆದರೆ ಇದರಲ್ಲೂ ಒಂದು ಸಂಕಟಕರವಾದ ಒಂದು ವಿಷಯ ಇದೆ. ಇಲ್ಲಿ ಕೂಡ QR ಕೋಡ್ ಇದೆ, ಎಲ್ಲ ಕಡೆ QR ಕೋಡ್ ಇದೆ, ಹೆಸರು ಮತ್ತು QR ಕೋಡ್ ಇದೆ. ಅವರಿಗೆ ಬೇಕಾದರೆ ಅದರದ್ದು ನೀವು ಫುಲ್ ಚೈನಾ ವಾಲ್, ಇಲ್ಲಿ ಗ್ರೇಟ್ ವಾಲ್ ಆಫ್ ಚೈನಾ ಇಲ್ಲಿ ತನಕ ಬರ್ತದೆ. ಆಮೇಲೆ ಇಲ್ಲೊಂದು ಇದೊಂದು ವಾಟರ್ ಫಾಲ್ಸ್. ಆ್ಯಕ್ಚುಲಿ ಇಲ್ಲೊಂದು ದೊಡ್ಡ ಪಾಂಡ್ ಮಾಡುವಂತಿದ್ವಿ. ಅದು ಆ್ಯಕ್ಚುಲಿ ಅದು ಪ್ಲ್ಯಾನ್ ಕರೆಕ್ಟಾಗಿ ವರ್ಕ್ ಆಗಿಲ್ಲ. ಆದರೆ ಬ್ರದರ್ ಸಂತೋಷ್ ಅವರಿಂದ ಈ ಸುಂದರವಾದ ವಾಟರ್ ಫಾಲ್ಸನ್ನು ಅವರು ತುಂಬ ಕಷ್ಟಪಟ್ಟು ಮಾಡಿದ್ದಾರೆ. ತುಂಬ ಪ್ರಯತ್ನಪಟ್ಟು ತುಂಬ ಸಲ ಟ್ರಯಲ್ ರನ್ ಮಾಡಿ ಈ ಫೌಂಟೇನನ್ನು ಮಾಡಿದ್ದಾರೆ. ಇನ್ನು ನೆಕ್ಸ್ಟ್ ನೋಡೋದಾದರೆ ಪೆಟ್ರಾ. ಈಗ ನೀವು ಕೆಲವರಿಗೆ ಇದು ಪೆಟ್ರಾ ಏನು ಅಂತ ಗೊತ್ತಿರೋದಿಲ್ಲ. ಇದು ಜೋರ್ಡಾನ್ನಲ್ಲಿದೆ. ಇದು ಇಸ್ರಾಯೇಲ್ ಆ ಸ್ಥಳಗಳಲ್ಲಿ, ಇಸ್ರಾಯೇಲಲ್ಲಿ ಟೂರಿಸ್ಟ್ ಜನ ಹೋಗೋ ಜಾಗ. ಇದರದ್ದು ವಿಶೇಷತೆ ಏನಂದರೆ, ಇದನ್ನು ಒಂದು ಬೆಟ್ಟದ ತಟದಲ್ಲಿ ಇದನ್ನು ಕೆತ್ತನೆ ಮಾಡಿಬಿಟ್ಟು ಅದರೊಳಗಡೆ ಒಂದು ಸಿಟಿ ಟೈಪ್ ಮಾಡಿದರು. ಈಗ ನಾವು ಹರಪ್ಪನ್ ಸಿವಿಲೈಸೇಷನ್ ಮತ್ತು ಮೆಸೊಪೊಟೇಮಿಯನ್ ಸಿವಿಲೈಸೇಷನ್, ಇಂಡಸ್ ವ್ಯಾಲಿ ಸಿವಿಲೈಸೇಷನ್, ಅಲ್ಲಿ ಜೋರ್ಡಾನಲ್ಲಿ ಒಂದು ಸಿವಿಲೈಸೇಷನ್, ನೈಲ್ ನದಿಯ ತಟದಲ್ಲಿ ಈ ಥರದೊಂದು ದೊಡ್ಡ ಸಿಟಿನೇ ಅವರು ಬೆಟ್ಟದೊಳಗಡೆ ಕೆತ್ತನೆ ಮಾಡಿಬಿಟ್ಟು ಅದನ್ನು ಮಾಡಿದ್ದಾರೆ, ಕನ್ಸ್ಟ್ರಕ್ಟ್ ಮಾಡಿದ್ದಾರೆ. ಅಂದರೆ ಬಿಲ್ಡಿಂಗನ್ನು ಕಟ್ಟಿದ್ದಾರೆ. ರಾಜರೇ. ಇದೆಲ್ಲ ನೋಡೋದಾದರೆ ಎಲ್ಲ ಕಡೆ ನೋಡೋದಾದ್ರೂ ನಿಮಗೆ
ಎಲ್ಲ ಅದ್ಭುತಗಳನ್ನು ಮಾಡಿರೋದು ರಾಜರುಗಳೇ. ಇಲ್ಲೂ ಒಂದು ಸಂಕಟಕರ ವಿಷಯ ಇದೆ, ಏನಂದರೆ ಅಲ್ಲಿ ತುಂಬ ಜನರಿಗೆ ತುಂಬ ಏನು ಇಂಬ್ಯಾಲೆನ್ಸ್ ಇತ್ತು, ಸೊಸೈಟಿಯಲ್ಲಿ ತುಂಬ ಇಂಬ್ಯಾಲೆನ್ಸ್ ಅಂತ ತಾರತಮ್ಯ ಇತ್ತು ಅಂತ ಹೇಳ್ಬೋದಿತ್ತು. ನಮಗೆ ಏನಂದರೆ ಬಡ ಜನರನ್ನು ತುಂಬ ಕ್ರೂರವಾಗಿ ನೋಡಿದಂಥ ರಾಜ್ಯ ಅಂತಲೇ ಹೇಳ್ಬೋದಲ್ಲಿ. ಮತ್ತು ಇಲ್ಲಿ ಇನ್ನೊಂದು ಇದು ನಮ್ಮ ಪಿರಮಿಡ್ ಎಲ್ಲರೂ ಅದ್ಭುತ ಅಂತ ಹೇಳಿದ್ರೆ ಈಜಿಪ್ಟ್ನಲ್ಲಿರುವ ಪಿರಮಿಡನ್ನೇ ಎಲ್ಲರೂ ನೋಡ್ತಾರೆ. ಇದು ಮೆಕ್ಸಿಕೋ ದೇಶದಲ್ಲಿರುವಂತಹ ಒಂದು ಪಿರಮಿಡ್. ಈ ಪಿರಮಿಡ್ನ ವಿಶೇಷತೆ ಏನಂದರೆ ಸೂರ್ಯ ದೇವರಿಗೋಸ್ಕರ ರಾಜರುಗಳು ತಮ್ಮ ಸೇವಕರನ್ನು ಬಲಿ ಕೊಟ್ಟಂಥ ಪೀಠ ಇದು. ಒಂದು ಥರದ ನಾವೀಗ ನಮ್ಮ ಚರ್ಚಲ್ಲಿ ಆಲ್ಟರ್ಗಳು ನೋಡ್ತೀವಲ್ಲ, ಅದೇ ಥರ ಮೇಲೆ ಬಂದುಬಿಟ್ಟು ಅವ್ರನ್ನ ಅಲ್ಲಿ ಬಲಿ ಕೊಡ್ತಿದ್ರು. ಇದ್ರ ಮೇಲೇ ಆ ಸೈಡಲ್ಲಿ ಇದು ಮೇಲೆ ಗೋಪುರ ಮೆಟ್ಟಿಲೆಲ್ಲ ಇದೆ, ಗೋಪುರ, ಇಲ್ಲಿ ಬಂದುಬಿಟ್ಟು ಬಲಿ ಕೊಡ್ತಿದ್ರು. ಒಂದು ಆಸ್ಕರ್ ಅವಾರ್ಡ್ ಮೂವಿ ಕೂಡ ಇದ್ರ ಮೇಲೆ ಅವ್ರು ಮಾಡಿದ್ದಾರೆ. ಇಲ್ಲಿ ಅವರು ಬಲಿ ಕೊಟ್ಟಾದ್ಮೇಲೆ ಅವ್ರ ಜನರದ್ದು ಹೃದಯ ತಲೆನೆಲ್ಲ ಕಿತ್ತು ಬಿಸಾಡ್ತಿದ್ರು ಕೆಳಗಡೆ. ಜನರು ಬಂದ್ಬಿಟ್ಟು ತಗೊಂಡೋಗಿ ಅದನ್ನು ಬೇಯಿಸಿ ತಿಂತ ಇದ್ರು ಅಂತ ಹೇಳೋ ಒಂದು ಚಿಕ್ಕ ಹಿಸ್ಟ್ರಿ ಇದೆ. ಇದು ಮೆಕ್ಸಿಕೋ ದೇಶದಲ್ಲಿ ಇದೆ. ನೆಕ್ಸ್ಟ್ ಈಗ ನಾವು ನೋಡಿದಾದರೆ ಎಲ್ಲ 6 ಅದ್ಭುತಗಳನ್ನು ನಾವು ನೋಡಿದ್ದೀವಿ. ಇನ್ನು 7ನೇ ಅದ್ಭುತ ಅಂದರೆ ಕ್ರೈಸ್ತ ರಿಡೀಮರ್, ಬ್ರೆಜಿಲಲ್ಲಿರುವ ಕ್ರೈಸ್ತ ರಿಡೀಮರ್ ಆ ಸ್ಟ್ಯಾಚ್ಯೂ ಆಗಿದೆ. ಈಗ ನಾವು ಇಲ್ಲಿ ಹಾಕಿದರೆ ಒಂದು ತೊಂದರೆ ಇದೆ. ಏಕೆ? ಯಾವುದು? ಇದು ಮಾಚು ಪಿಚ್ಚಿ. ಇನ್ನೊಂದಿದೆ ಮಾಚು ಪಿಚ್ಚಿ. ಇದು ಒಂದು ಸಿವಿಲೈಸೇಷನ್ ಅದು ರಾಜರುಗಳು ಕಟ್ಟಿದ್ದು. ಅದು ಬೆಟ್ಟದಲ್ಲಿ ಮುಚ್ಚೋಗಿತ್ತು. ಈ ಕೆಲವು ವರ್ಷಗಳ ಹಿಂದೆಯೇ ಅದನ್ನು ಎಕ್ಸ್ಕವೇಷನ್ ಮಾಡಿ ಕಂಡುಹಿಡಿದಿದ್ದಾರೆ. ಇದು ಒಂದು ಸಿವಿಲೈಸೇಷನ್. ಇದೆಲ್ಲ ನಾವು ಪುನಃ ಹೇಳೋದೇನೆಂದರೆ ಇದೆಲ್ಲ ಕಟ್ಟಿರೋದು ರಾಜರುಗಳು ಬಂದ್ಬಿಟ್ಟು ಕೆಲವು ರಾಜರು ಒಳ್ಳೆ ರಾಜರುಗಳು ಇದ್ದರು, ಕೆಲವರು ಕೆಟ್ಟ ರಾಜರುಗಳು ತುಂಬ ಅವರ ಹೆಸರಿಗೋಸ್ಕರ ತುಂಬ ಸೇವಕರನ್ನು ತುಂಬ ಬಲಿ ಕೊಟ್ಟಿದ್ದರು. ಅದೇ ಥರ ಎಲ್ಲ ಇದೆ. ಇನ್ನು ಮುಂದೆ ಹೋಗೋದಾದರೆ 7ನೇ ಅದ್ಭುತ. ಏನದು ನೋಡೋಣ. 7ನೇ ಅದ್ಭುತ ನಮ್ಮೆಲ್ಲರ ಇವತ್ತು ಕಂದ ಬೇಬಿ ಜೀಸಸ್ ಅಂತಲೇ ಹೇಳ್ಬೋದು. ಬೇಬಿ ಜೀಸಸ್ ಎಲ್ಲರೂ ರಾಜರುಗಳೇ, ಇಲ್ಲಿರೋದು ಎಲ್ಲರೂ ರಾಜರುಗಳೇ, ಕಟ್ಟಿರೋದೆಲ್ಲ ರಾಜರುಗಳೇ. ಆದರೆ ಈಗ ಈ ರಾಜ್ಯ ತುಂಬ ಸ್ಪೆಷಲ್ ಅಂತಲೇ ಹೇಳ್ಬೋದು. ಒಂದು ರೀತಿಯಲ್ಲಿ ರಾಜನ ವೈಭವ ಇತ್ತಿಲ್ಲ, ಬದಲಾಗಿ ಒಂದು ಗುಡಿಸಲು ಅಂತಲೇ ಹೇಳ್ಬೋದು, ಗುಡಿಸಲಿಗಿಂತ ಕಡೆ ಅಂತಲೇ ಹೇಳ್ಬೋದು. ಏನು ಒಂದು ಪ್ರಾಣಿಗಳು ವಾಸ ಮಾಡ್ತಿದ್ದ ಕೊಟ್ಟಿಗೆಯಲ್ಲಿ ಜನ್ಮ ಕೊಟ್ಟಿದ್ದಂಥ ರಾಜ್ಯ. ಇವರು ಯಾರನ್ನು ಕೊಂದಿಲ್ಲ, ಬದಲಾಗಿ ಅವರೇ ಸತ್ರು, ನಮಗೋಸ್ಕರ ಅವರೇ ಸತ್ರು. ಇದು ಈ ರಾಜ್ಯನ ಸ್ಪೆಷಾಲಿಟಿ ಅಂತಲೇ ಹೇಳ್ಬೇಕು. ಅದಕ್ಕೆ ನಾವು ಗ್ರೂಪ್ ಡಿಸ್ಕಷನ್ ಆಗಬೇಕಾದ್ರೆ ನಾವು ಹೇಳ್ತಿದ್ದೆ, ನಮಗೇನಾದರೂ ಸ್ಪೆಷಲ್ ತರುವ ಯಾವತ್ತು ನಾವು ಪ್ರೀತಿ, ವಾತ್ಸಲ್ಯ, ಹ್ಯುಮಿಲಿಟಿ ಅದ್ರ ಬಗ್ಗೆ ಎಲ್ಲ ಥೀಮ್ ಮಾಡ್ತೀವಿ. ಆದರೆ ಇದು ನಾವು ಯಾವತ್ತು ನಮ್ಮ ಸೊಸೈಟಿಗೂ ಸ್ವಲ್ಪ ಒಂದು ಕಾನ್ಸೆಪ್ಟ್ ಚೆನ್ನಾಗಿದೆ. ಯಾಕಂದರೆ ಎಲ್ಲ ರಾಜರಿಗಾಗಿ ಜನರು ಸತ್ತಿದ್ದಾರೆ. ರಾಜರನ್ನ ಗ್ರೇಟ್ ಅಂತ ತೋರಿಸ್ಕೊಡ್ಬೇಕಾದ್ರೆ ಎಷ್ಟೋ ಜನ ಅವರ ಪ್ರಾಣವನ್ನು ಕೊಟ್ಟಿದ್ದಾರೆ. ಕೊಲೋಸಮ್ ಇರ್ಬೋದು, ಆ ಕಡೆ ಚೈನಾ, ತಾಜ್ ಮಹಲ್, ಪೆಟ್ರಾ ಎಲ್ಲ ಕೂಡ ಜನರು ರಾಜರಿಗೋಸ್ಕರ ಪ್ರಾಣ ಕೊಟ್ಟಿದ್ದಾರೆ. ಆದರೆ ಇಲ್ಲಿ 7th ವಂಡರ್ ಜೀಸಸ್ ಕ್ರೈಸ್ಟ್, ಯೇಸು ಕ್ರಿಸ್ತರು ತಮ್ಮ ಪ್ರಾಣವನ್ನು ಜನರಿಗೋಸ್ಕರ ಕೊಟ್ಟಿರುವಂಥದ್ದು, ಜನರಿಗೋಸ್ಕರ ನಮಗೆ ಅವರು ಪ್ರಾಣ ಕೊಟ್ಟರು. ಇದು ವಿಶೇಷ. ಅದರಿಂದ ನಾವು ಈ ಸಲ ಕೊಟ್ಟ ಥೀಮ್ ಸಂದೇಶ ವಂಡರ್ ಆಫ್ ದ ವಂಡರ್ಸ್, ಅದ್ಭುತಗಳ ಅದ್ಭುತ. ತುಂಬ ಉತ್ತಮವಾದ ಸಂದೇಶವನ್ನು ಇಲ್ಲಿ ಕೊಟ್ಟಿದ್ದಾರೆ. ಇದು ಮುಂಚೆನೇ ನಾವು ನಿಮಗೆ ತಿಳಿಸ್ತಾ ಇದ್ದೀವಿ. ಯಾಕಂದರೆ ನೀವು ಬಂದು ನೋಡುವಾಗ ಕೇವಲ ಒಂದು ಏನೋ ಆ ಬಿಲ್ಡಿಂಗ್ಸ್ಗಳನ್ನ ಹಾಕ್ಬಿಟ್ಟಿದ್ದಾರೆ, ಇದು ಏನೋ ಹಾಕ್ಬಿಟ್ಟಿದ್ದಾರೆ ಅಲ್ಲ. ಇದರ ಹಿಂದೆ ಇತಿಹಾಸಗಳಿದ್ದಾವೆ, ನಾಗರಿಕತೆ ಇದೆ, ರಾಜರುಗಳಿದ್ದಾರೆ. ಆ ರಾಜರುಗಳು ಏನೇನೋ ಮಾಡಿದ್ದಾರೆ ಅದೆಲ್ಲ ಹಿಸ್ಟ್ರಿಗಳಿದ್ದಾವೆ. ಅದು ಏನು ಬೇಕು ನಿಮಗೆ ಅದು ಅರ್ಥ ಆಗಬೇಕಾದ್ರೆ ಅಲ್ಲಿ QR ಕೋಡ್ ಹಾಕಿದ್ದೇವೆ, ಅದನ್ನು ನೋಡಿ ಇತಿಹಾಸ ತಿಳ್ಕೊಬೋದು. ಆ ಇತಿಹಾಸಗಳ ಮಧ್ಯೆ ಹುಟ್ಟಿ ಬಂದಂಥವರು ಯೇಸು ಕ್ರಿಸ್ತರು ನಮ್ಮ ಇತಿಹಾಸದಲ್ಲಿ ಬಂದವರು. ಆದ್ದರಿಂದ ಎಲ್ಲ ರಾಜರುಗಳಿಗಿಂತ ಮಹೋನ್ನತರಾದ ರಾಜರು ಯೇಸು ಕ್ರಿಸ್ತರು. ಅದನ್ನೇ ನಾವು ಈ ಕ್ರಿಸ್ಮಸ್ಗೆ ಕೊಡುವಂಥ ಸಂದೇಶ. ಈ ಕ್ಲೋಸಿಮ್ ಎಲ್ಲ ಮಾಡಿದಾರಲ್ಲ,
ತಾಜ್ ಮಹಲ್ ಇರ್ಬೋದು ಅದೆಲ್ಲ ಮಾಡಿ ಯಾರು ಮಾಡಿರೋದು? ಇದು ನಾವು ಬ್ರದರ್ಸೇ ಮಾಡಿರೋದು. ಏನು ನಾವು ಹೊರಗಡೆಯಿಂದ ಏನು ತಂದಿಲ್ಲ. ನಮ್ಮ ಹತ್ರ ಏನಿದೆ ಅದನ್ನು ಯೂಸ್ ಮಾಡಿಬಿಟ್ಟು ನಮ್ಮ ಬ್ರದರ್ಸೇ ಎಲ್ಲ ಕ್ರಿಯೇಟ್ ಮಾಡಿರೋದು. ಪೇಂಟಿಂಗ್ ಇದು ಮಾರ್ಕೆಟಿಂಗಿಂದ ಹಿಡಿದು ಬಿಟ್ಟು ಅದು ಇಲ್ಲಿ ತಗೊಂಡು ಬಂದಿದ್ದ ತನಕ ಎಲ್ಲ ಬ್ರದರ್ಸೇ. ಏನು ಪರ್ಚೇಸ್ ಮಾಡಿದಂದರೆ ಸ್ವಲ್ಪ ಲೈಟಿಂಗ್ಸ್ ಮಾತ್ರ ನಾವು ಲಾಸ್ಟ್ ಥರ್ಸ್ಡೇ ಅಂದರೆ ಕರೆಕ್ಟ್ ಅಪ್ರಾಕ್ಸಿಮೇಟ್ ಒಂದು 10 ದಿನ ತಗೊಂಡಿದ್ದೀವಿ ನಾವು. 10 ಡೇಸ್ 10 ದಿನ ಎಲ್ಲ ಸೆಟ್ಟಿಂಗ್ ಎಲ್ಲ ತಗೊಂಡಿದ್ದೀವಿ. ಎಲ್ಲ ಇದು ಶೆಡ್ ಇದು ಟೆಂಟ್ ಕಟ್ಟೋಕ್ಕೆ ಮತ್ತು ಎಲ್ಲ ಇದು ಮಾಡೋದಕ್ಕೆ ನಾವು 2 ಗ್ರೂಪ್ ಆಗಿ ವಿಭಜನೆ ಮಾಡಿದ್ವಿ. ಫಸ್ಟ್ ಸ್ಟಾರ್ಟಿಂಗ್ ಇಲ್ಲಿ ಗ್ರೌಂಡ್ ಲೆವೆಲ್ ವರ್ಕ್ ಮತ್ತು ಕ್ರಾಫ್ಟ್ ಲೆವೆಲ್ ವರ್ಕ್ ಅಂತ. ಇಲ್ಲಿ 11 ಜನ ಬ್ರದರ್ಸ್ ಕೆಲಸ ಮಾಡ್ತಿದ್ರು, ಮತ್ತು ಮೇಲೊಂದು 5 ಜನ ಕೆಲಸ. ಇಡೀ ದಿನ ಮಾಡ್ತಾಯಿದ್ರು ನೀವು? ಇಡೀ ದಿನ ಅಂದರೆ ಇಡೀ ದಿನ ಮಾಡ್ತಿದ್ವಿ. ಈ ಲಾಸ್ಟ್ ಇಯರ್ ನಾವು 4-5 ದಿನದಲ್ಲಿ ಮಾಡಿ. ಹೌದೌದು ಏನಿರಲಿಲ್ಲ. ಈ ಮಣ್ಣು ಇವತ್ತು ಏನಿದೆ ಅಷ್ಟು ಮಣ್ಣು ಟ್ರಕ್ಕಲ್ಲಿ ತಂದು, ಆದರೆ 4 ದಿನದಲ್ಲಿ ಮಾಡಿ ಮುಗಿಸಿದ್ವಿ. ಅಂದರೆ ಅಷ್ಟು ಕೆಲಸ ಇತ್ತು. ಆದರೆ ಈ ಸಲ ಸ್ವಲ್ಪ ಸಿಸ್ಟಮ್ಯಾಟಿಕ್ ಆಗಿ ಸ್ಲೋ ಏನು ಬೇಕು ಅಷ್ಟು ಮಾಡಿ ಟೈಮ್ ತಗೊಂಡು ಎಲ್ಲ ಒಳ್ಳೆ ಸಂದೇಶ ಕೊಟ್ಟಿರುವಂಥ ಒಂದು ಕ್ಲಿಪ್. ಎಲ್ಲರೂ ಬಂದು ನೋಡಿ कहीं सर तुम्हें या साथ कोड़ी आला बैठ तो उनका सजेशन विजिट करता झाला बिल्कुल तुम्ही वो अवकाश काही नका ते हांगा या वो ट्रिप पळया आणि आम्ही यादोळ तुमचं एक्सप्लेनेशन क्लियरली ब्रदर अंदिला काय कन्फ्युजन ना सगळ्यांनी स्पष्ट असा विषय त्या देखून हर एक पळयताना उडा आसकडा हिस्ट्री कितें ह्या हिस्ट्री फाटल्यान जेजू आमच्या हिस्ट्रीन कशें आयलो आनी कितें आयलो हो जावन आसा मस्त गरजेचो संदेश त्या देखून ब्रदर ನಮಗೆ ತುಂಬ ಥ್ಯಾಂಕ್ಸ್ ಇಷ್ಟೊಂದು ಒಳ್ಳೆ ಕ್ಲಿಪ್ಪನ್ನು ಮಾಡಿದರೆ ಅದ್ರ ಜೊತೆಗೆ ನೀವು ಎಷ್ಟೊಂದು ಚೆನ್ನಾಗಿ ಎಕ್ಸ್ಪ್ಲೇನ್ ಮಾಡಿದ್ದೀರಿ ಸೊ ಕಾರ್ಮೆಲ್ ಕಿರಣ್ ವತಿಯಿಂದ ನಿಮಗೆ ಧನ್ಯವಾದಗಳು ಥ್ಯಾಂಕ್ ಯು ಫಾದರ್ Okay, so basically at the very outset we would like to wish you a very happy Christmas and a prosperous New Year. We invite you all of you to come to the infantjesus shrine, and as you see the church, cast your eyes to the right side and see this beautiful crib that brothers have prepared. Now the crib that you see is the work of entirely the hands of brothers. They have spent day and night, often sleeping at 3 o'clock at night and getting up at 6 o'clock in the morning and once again continuing the crib work. So the crib that we have done this time is called Wonder of Wonders, and as already the brother must have told you earlier, we have focused on the 7 wonders of the world. And these are not the conventional wonders that we always thought, like Leaning Tower of Pisa, the 3 pyramids of Egypt. These are the updated wonders from all the 4 continents which were voted in 2007. Now how did we function? As brothers, we divided ourselves into 2 teams. One team concentrated on doing the craft work, as you see the wonders and doing all the craft work, and the major part, the brothers spend their time in doing the external work, the soil work, the mud work, and also the water canal thing and all that. So the craft people exclusively spend their time only in doing the craft, so they could focus all the energies in that, and the brothers did the external work. Now all of us have gathered together, we have finished all of us, now all of us are coming here and giving the finishing touch, and as you see the grass is growing, everything looks fine so far. So that's what I desire that all of you come here, appreciate, give a pat on our backs, because last time in the last vlog many of you commented that people come here to see the uniqueness of what brothers do. So this time, keeping that in mind, we have done a unique crib, but basically the message is still the same, that Christ loves us. He was born in human flesh to give himself for us. That's why the greatest wonder of wonders is Jesus Lord. 2000 years have happened, still it's continuing. He is the wonder of wonders. आम्ही क्रिसमसाक तयार जावन हो गर्दनाचो गड्डो केला. एक विशिश्ट प्रयत्न म्हणून सांगेत कित्याक म्हळ्यार ह्या वर्साच्या थिमा प्रमाणे आमी कितें हांगा गेलो वंडर ऑफ वंडर्स कोंकणींत म्हणयत विस्मितांतली विस्मिता म्हणून सांगेत. कितें म्हळ्यार देव जावन आसा श्रेश्ठ, ताणें हो संवसार रचला आनी सहज संगती रचल्यान ह्या सहज संगतींनी मनशांनी
कितें तांणी सोदून काडलां तांतल्यान ही 7 विस्मितां मनशांनी केल्यात. देव ह्या संवसाराक मनीस जावन आयिल्लो जावन आसा एक वर्त विस्मीत. ते आमी उडासाक दवरून जेजू संवसारांतलो सर्वप्रास श्रेश्ठ विस्मीत म्हणून एक मानून घेवन आमी ह्या वर्साचो हो गर्दनाचो गोठो केला. तुमी पळयत सबार संगती आसात विस्मितां आमी कितें क्राफ्ट करून हांगासर दवरल्यात. त्या उडासा खातीर आमकां सांगेत हो क्रिब्बेक विस्मितांतली विस्मितां. परतून आज एक पोटी आमी सांगाता मेळ्ळा परत 1 जाण हांगा आसा. बरें सुमार तेंपा उपरांत मोस्टली लास्ट शिवमोगा केदो गेल्ले आमी नगरा असो ब्लॉग पळयले उपरांत आमी त्या लोकांपळांत परत बसून उलयले उपरांत आजच मेळचें सांगाता ब्लॉग करूंक. रिजन क्रिब्ब तुमी येदोळस हांगासर पळयला आसा पुरो. सो तुवें क्रिब्ब पळयलें न्ही पण 2 उतरां सांग. हय क्रिब्बचे आमी कॉन्सेप्ट घातले आमी हांगा नातला क्रिब्ब जाता सर हांव आयलो कडेन पळयतालो. हय सो ताची एक तो काले म्हणटा पळय आता हय प्रोग्रेस कशें काले पुरो जावन आला. फस्ट तांणी प्लॅन केलें प्लॅन हय प्लॅन 7 वंडर्स ऑफ द वर्ल्ड तें प्लॅन केलें. 7 वंडर्स ओल्ड वंडर्स कितें नवे रिवाइज्ड वंडर्स आनी 2 नवे आसा दिसता. मिची पिचू माचू पिचू आनी पेत्रा हय ते 2 नवे आसात. पोरनी तीन डिस्कार्ड केल्यात. नवे हय 7 वंडर्स. नवे 7 वंडर्स. सो तांणी एक जेजूक 7th वंडर ना जेजूको वंडर्स ऑफ द वंडर वंडर ऑफ द वंडर्स जेजू जावन आसा वंडर्स ऑफ द वंडर्स. नाही वंडर ऑफ द वंडर्स. सॉरी इंग्लिश ओके वंडर ऑफ द वंडर्स. त्या सकड कितें म्हळ्यार भोंवन तांणी पुराय तांणी ती 7 वंडर्स अद्भुतां कितें डिपिक्ट केल्यात आनी सेंटर ऑफ अट्रॅक्शन वर्ते वंडर जेजू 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 जावन जल्मांचे. सो जीसस इज एवरीथिंग. सो देर इज नो other than Jesus in this world, the Savior. So he is the greatest wonder of the world. ओके तर पळय कामांनी पळय मुखार पळय जाय ना. ब्रदर्सांनी मस्त मेहनत केल्या प्लॅन आउट केला. तांचे माइंड थॉट्स चिंतपां सांगातान मस्त क्रिएटिव्हिटी दाखयलो. फस्ट म्हाका पळयतना तेंगी आमच्या काच्या पडे दिसलें हय तेंगे गुडो घालून खाले रेगुडे सेम सेम करता घेवन दिसलें पूण तांचे ते नवीन नवीन क्रिएटिव्हिटी हय नवीन क्रिएटिव्हिटी नवीन न्ही सो आनी केचे पळोवन बरें दिसता. हय तोन आमच्या फेरमायचें तो म्हाकाय आज रिफ्लेक्शन करता आसतना शर्मा वय सो म्हाका एकच जाय आसलें गर्दनाचें खावणें जावन आसा सगळें कित्याक म्हळ्यार थंय सगळें आसा सांबाळून सांगचे भशेन क्रिस्तांव थंय सगळें आसा. ग्रेस्त दुबळो बोरो संपूर्णता आसा. करेक्ट संपूर्णता आसा. तें थंय आज ह्या गर्दनाच्या गोट्यार आमकां पळोवंक मेळटा. ताकाच आमी म्हणटा जेजू जावन आसा संवसाराचो सोडवणदार आनी ग्रेटेस्ट वंडर. म्हज्या फाटल्यान तुमी पळयतात सर्व आमचे भाऊ ब्रदर्स हो गर्दनाचो गोठो ह्या वर्साचे केल्ले समेस्त हांगासर आसात. सो तांकां समेस्त हांव देव बरें करूं म्हणटा. इतलो बरो गोठो क्रिब्ब केला. तुमी सगळ्यांनी येणे फाशार जाता जाल्यार ह्या दिसांनी क्रिसमसाक न्यू इयराक आनी केदाळ तुमी येणे फाशार जाता जाल्यार हे घडी अशें येया कार्मेलगुड्याक येया कार्मेलगुड्याचो क्रिब्ब पळया आनी तुमकां कितें बगता तुमी ह्या व्लॉगान तुमी मागीर बरोवयात. सो तशें बरयलें जाल्यार कमेंट केलें जाल्यार आमच्या भावाक एक उत्तेजन मेळ्ळें बरी. तांचो कितें वावर आसा त्या समेस्त सक्कड वावराक तांकां आमी देव बरें करूं म्हणया. तांकां समेस्तांक बरें मागतना तुमकां समेस्तांक आमच्या भावांच्या नांवे समेस्तांच्या नांवे
हॅपी क्रिसमस समेश सांग बागी नाताल. सो तुमच्या घरांनी कशें फेस्त जाता अशें सांगा. ही फेस्त आज सांजेर मीस आसा. सांजेर 7 वरार कॅरल्स आसात. 7:30 मीस आसा. ह्या मिसाक तुमकां येवंक आसा जाल्यार मोस्ट वेलकम. आयल्या जाल्यार ट्रिप पळया. समेश सांग देव बरें करूं. येदो हांगासर हो ब्लॉग आमी अखेर करता. समेस्त एक फावटी सगळ्यांक विश करा. हॅपी क्रिसमस. बाय बाय. सी यू. टेक केअर.